ಸತೀಶ್ ಎಡಕೊಲ್ಯ ಎಂಗಲ ಸಂಘದ ಸ್ಥಾಪಕರ್ಲಾದುಲ್ಲೆರ್. ಅವೇ ರೀತಿ ಸಂಘದ ಕಟ್ಟದ ಅಧ್ಯಕ್ಷರಾದ ಸೇವಾ ಸಂದಾಯನಂಚಿನ ಎಂಗ್ಲ ಆತ್ಮೀಯರು, ಎಂಗ್ಲ ಹಿರಿಯರು ಶ್ರೀ ಸೀತಾರಾಮ್ ಬಂಗೇರು ಇನಿ ರಾಜ್ಯೋತ್ಸವ ಪ್ರಶಸ್ತಿ ದೆತೊಂದು ಇನಿ ಈ ಒಂಜಿ ತೊಕ್ಕೋಟದ ಓವರ್ ಬ್ರಿಡ್ಜ್ ಬೈದೆರ್. ಅರೆನೆಂಕ್ಲು ಈ ಒಂಜಿ ಕುಲಾಲ ಸಂಘದ ಪರವಾದ ಆತ್ಮೀಯವಾದ ಸ್ವಾಗತನ್ಲ ಮಂತೋದಲ್ಲ. ಅವೇ ರೀತಿ ನನದ ಅರ್ನ ತುಂಬುದ ಜೀವನ ಎಂದುವೇ ರೀತಿ ಎಡ್ಡೆಡ್ ಆಯುಷ ಆರೋಗ್ಯ ಕೊರ್ದು ನನಾತ್ ಪ್ರಶಸ್ತಿ ಅರ್ನ ಮುಡಿಗೆ ಬರಡು ಪಂಡದ ಕೇನೊಂದು ಕೇನೊಂದಿಲ್ಲ. ಸಮಾಜದ ಒಂದು ಹಿರಿಯ ವ್ಯಕ್ತಿತ್ವದ ಜಿಲ್ಲದ ನೆಕ್ಸ್ಟ್ ಸೀತಾರಾಮನ್ನೇ ಪಂಜಾತ್ ಪೂರೈಗಳ ಗುರು ಈ ಭಾಗಡು. ಆ ನೆಟ್ಟಿಡು ರಾಜ್ಯಕ್ಕೆ ಯಾವುದು ಪಡ ಧಾರ್ಮಿಕದವಾಯಿನ ಚಿಂತನೆ ಇತ್ಪನಂಚಿನ ಸೀತಾರಾಮ್ ಬಂಗೇರು ಎಂಕಲ್ನ ಸಮಾಜದ ಒಂದು ಹಿರಿಯ ವ್ಯಕ್ತಿ. ಇನಿ ಪೂರ ಸಮುದಾಯಗಳ ಆರೊಂಜಿ ಎಡ್ಡೆ ವ್ಯವಸ್ಥಿತವಾದ ಒಂಜಿ ಪೂರೈಗಳ ಸ್ಥಾನಮಾನ ದಿಕ್ಕುನಂಚಿನ ಬೇಲೆಗೆ ನಿಸ್ವಾರ್ಥವಾದ ಪ್ರಾಮಾಣಿಕವಾದ ದುಡಿದಂಚಿನ ವ್ಯಕ್ತಿತ್ವದ ಸೀತಾರಾಮನಾಗಿನಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕಿನ ಎಂಕ್ಲೆಗ್ ಪೂರ ಭಾರಿ ಹೆಮ್ಮೆ ಒಂದು ಒಂಜಿ ಎಂಕಲ್ನ ಸಮಾಜಕ್ಕೆ ತಿಕ್ಕಿನಂಚಿನ ಗೌರವ ಪನೊಂದು ಆರ್ನ ಮಾರ್ಗದರ್ಶನ ಪೂರ ಉಪ್ಪಡು ಆರ್ನ ದುಂಬುದ ಜೀವನಡು ಆರು ಒಂಜಾತ್ ದೇವರ ಆರೋಗ್ಯ ಕೊರ್ದು ಒಂಜಾತ್ ಈ ಸಮಾಜಕ್ಕೆ ಆರ್ನ ಶಕ್ತಿ ನಲ್ಲಾತಲ ತಿಕ್ಕಡು ಬಂದು ಯಾನ ಮುಲ್ಪ ನಮ್ಮ ವೀರಭಾರತಿದ ಮುಖ್ಯ ಪ್ರಾಣಗಳ ಒಂಜಿ ಪ್ರಾರ್ಥಿಸೋದು. ಸೀತಾರಾಮ ಬಂಗೇರಿಗೆ ನಮ್ಮ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಈ ಸಂದರ್ಭದಲ್ಲಿ ಸ್ವಾಗತ ಮಾಡ್ತದೆ. ಇನಿ ನಮ್ಮ ಸಮಿತಿದ ಪೂರ ಇತ್ತದು ನಮ್ಮ ಸತೀಶನ ಹೇಮಂತ್ ಶೆಟ್ಟಿ ಉಳ್ಳೇರು ಮಾತೆಲ್ಲ ಸೇರಿದ ಎಂಕ್ಲಿನ ಒಂಜಿ ಅರೆಗ್ ಒಂಜಿ ಸನ್ಮಾನ ಮಂತ. 83 ವರ್ಷದ ಚಿರ ಯುವಕೇದೆ ಪಡೋಲಿ. ಎಂಕಲ್ನ ಪ್ರತಿ ಒಂಜಿ ಸಮಾಜದ ಅದಕ್ಕೂ ಪ್ರತಿ ಬೇತೆ ಬೇತೆ ಸಮಾಜದ ಮಾತೆರೆಗಳ ಮಾರ್ಗದರ್ಶನ ಮಂತ ಧಾರ್ಮಿಕ ಮುಂದಾಲವಾದ ಇನಿ ರಾಜ್ಯೋತ್ಸವ ಪ್ರಶಸ್ತಿ ಬತ್ತಿನ ಈ ಒಂಜಿ ಸಮಯಡ್ ಎಂಕ್ಲೆಗ್ ನನಾನಿನ ತರನ ಆಶೀರ್ವಾದ ದಿಕ್ಕಾಡು ಈ ಸಮಾಜಗ್ ಅರ್ನ ಮಾರ್ಗದರ್ಶನ ಚಿರವಾದ ಉಂಡು. ಅವೇಲಕ ನನಾತ ಅರೆಗ ಆಯುಷ್ಯ ದೇವರು ಕೊಡ್ತೇರು, ಆರೋಗ್ಯ ನನಾತ್ ಕೊರ್ದು ಆರು 100 ವರ್ಷಗಳ ಮಿತ್ತು ಸುಖ ಸುಖ ಅದು ಬದುಕೋಡು ಅನ್ನೋದು ಎಂಕ್ಲರೆಗ್ ಅಭಿನಂದನೆ ಮಾಡ್ತದಲ್ಲ. ಮಾತ ಸಂತೋಷ ಉಂಟು. ಎಂಕೊಂಜಿ ರಾಜ್ಯೋತ್ಸವದ ಜಿಲ್ಲಾ ಪ್ರಶಸ್ತಿ ಇಕ್ಕಿನಕ್ಕೆ ಎಂಕ್ ಸಂತೋಷ ಉಳಿದುತ್ತೆ. ಎನ್ನ ಕೆಲವು ಮಿತ್ರರಿಗೆ ಹೆಚ್ಚಿಗೆ ಸಂತೋಷ ಆತ ತೋಜಿನಂತೆ ಐಕು ಬಡದು ಆ ಪರವಾದ ಎಂಕ್ ಆರ ತುರಾಯಿ ಮಾತಾಡ ಸಂತೋಷ ಬಾರಿ. ಅಕಲ್ನ ಜೀವನದ ನಲ್ಲ ಇತ್ತಿಗೆ ಅಂಚಿನ ಒಂಜಿ ಆ ದೇವರ್ಲ ಅಕಲ್ಗೆ ಆ ಆರ್ನ ಪೂರ್ಣ ಅನುಗ್ರಹ ಕೊರಡು ನಲ್ಲ ಸಮಾಜಡು ನಮ್ಮ ರಾಷ್ಟ್ರ ಸೇವೆಡು ಅಥವಾ ಧಾರ್ಮಿಕ ಒವ್ವೇ ಕ್ಷೇತ್ರಗಳು ನಿಸ್ವಾರ್ಥವಾದ ಸೇವೆ ಮಲ್ತುಂಡ ಸಮಾಜದ ಕುರಿತು ದೇವರೆಲ್ಲ ಅನುಗ್ರಹ ತಿಕ್ಕೊಂಡು ಎನ್ನ ನಂಬಿಕೆ ಅಂತೇಳಿ ನಿಗುಲ ಮಾತೆಲ್ಲ ನನದ ನಿಗುಲ ಆ ಸೇವೆ ಸಮಾಜಕ್ಕೂ ರಾಷ್ಟ್ರಕ್ಕೂ ಎಡ್ಡೆ ಅದು ಬರಡು ನಿಗ್ಲ ಶಕ್ತಿ ದೇವರು ಕೊರಡು ಪಂಡು ಪ್ರಮಾರತಿಲ್ಲ ಅಂಚೆ ನಮ್ಮ ಸೋಮನಾಥರ್ಲ ಮತ್ತು ನಿಗಲೆ ಮಾತೆರೆಗ್ಲ ಎನ್ನ ಯಾನ ನಿಗಲೆ ಮಾತೆರೆ ಇದೆಯೇ ಎನ್ನ ಆಶೀರ್ವಾದ. ಯಾನ್ ಏಪಲ ಏಪಲ ಒರಿಯಾಗ ಹಾಳು ನೆನಪರೆ ಇಂಕ ದೇವರು ಬುದ್ಧಿ ಕೊಡ್ತೀರ ಅಂತ ಎಡ್ಡೆ ನಿಗಲೆ ತನ್ಮೂಲಕ ಧರ್ಮಗಳ ರಾಷ್ಟ್ರಗಳ ಎಡ್ಡೆ ಎಡ್ಡೆ ಕೆಲಸ ಮಾಡಿದ ಆ ಶಕ್ತಿ ಸೌಭಾಗ್ಯ ಮಾತ ನಿಗಲೆ ತಿಕ್ಕಂಡು. ಕೊಲ್ಯ ಕುಲಾಲ ಸಮಾಜದ ಬಾಂಧವನ ವತಿರ್ದು ನಮ್ಮ ಎಂಕ್ಲು ಇನಿ ನಮ್ಮ ಜಿಲ್ಲಾ ಪ್ರಶಸ್ತಿ ಪಡೆಯ ನಂತರ ಪಡೆಯನಂಚಿನ ಸೀತಾರಾಮ್ ಬಂಗೇರ ಮೇರೇನು ಭಾರಿ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೋನ್ಯ. ಬೆರ್ನ ಧಾರ್ಮಿಕ ಬೊಕ್ಕ ಸಾಮಾಜಿಕವಾದ ಬರ್ನ ಸೇವೆ ನಿರಂತರವಾದ ಈ ಪ್ರಾಯೋಡ್ಲ ಆರು ಭಾರಿ ಉತ್ಸಾಹ ಕೆಲಸ ಮಾಡ್ಕೊಂಡು ಬೈದಾರೆ. ಅದೇ ರೀತಿ ಎಂಕಲ್ನ ಕುಲಾಲ ಸಮಾಜದ ಕೊಲ್ಯ ಕುಲಾಲ ಸಮಾಜದ ಸಂಸ್ಥಾಪಕರಾದಿದ್ದದು ಸಮಾಜದ ಮಾತಾ ಒಂದು ಲೆಕ್ಕ ಸಂಘದ ಮೂಲಕ ಭಾರಿ ಸಹಕಾರವನ್ನು ಕೊರ್ನಾರು. ಅದೇ ರೀತಿ ಇನಿ ಎಂಕಲ್ನ ಕುಲಾಲ ಸಂಘದ ಕಟ್ಟಡ ನಿರ್ಮಾಣ ಆವೊಂದಿತ್ತಂಡ ಆಯ್ತಾ ಹಿರಿಯರ್ನಕ್ಲ ಸಹಾಯ ಭಾರಿ ಅಗತ್ಯ ಐತಿ. ಅದೇ ರೀತಿ ಮೆರ್ನ ಸಹಕಾರಡು ಇನಿ ಎಂಕಲ್ನ ಕುಲಾಲ ಸಂಘ ಬೆಳಗೊಂದುಂಡು. ಅರೆಗೆ ದೇವೇರು ನನಾತ್ ಆಯುರಾರೋಗ್ಯ ಕೊರ್ದು ನನಾತ್ ವರ್ಷ ಈ ಸಮಾಜಕ್ಕೂ ಸೇವೆ ಮನ್ಪದಂತ ಅವಕಾಶ ದೇವರು ಕರುಣಿಸಾಡು ಪಂಡದು ಕೇನದು.